ನೈಸ್ ಶಾಟ್ ವಾವ್ ಕುಕ್ಕು ಕುಕ್ಕು ಕಲ್ತದು ಯಾನು ಡಾಕ್ಟರ್ ಅವರು ನಿತ್ತೆ ಅವು ಆಯ್ತು ತತ್ತ ಮೋಸಗ ಮೇಲ ಈ ದಾದಾವತಿ ನಾನು ಪುದಾರು ಅಲ್ಲಿ ಚಂದ್ರಾವತಿ ಇಲ್ಲ ಕಮಲ್ ತಂದಿತ್ತಲ್ಲ ಇಂದ್ರಾವತಿ ಹಾಯ್ ವೆಲ್ಕಮ್ ಟು ಮನಿಷ್ಶೆಟ್ಟಿವ್ಲಾಗ್ಸ್ ನಮ್ಮ ದೀಪಕ್ ಉಳ್ಳೇರು ಇಂಕ್ಲು ಬನ್ನಾಗ ಒಂಜಿ ರಿಕ್ಷಾ ಅಂತದಿರು ಬರೀ ಪೋಡ್ಗೆ ನಂಗೆ ದಾದೊಂದು ತುನಗಾರ ಕುಕ್ಕು ಒಂದಿಲ್ಲ ಕುಕ್ಕು ಕಲ್ದಾಕೊಂದು ಇರ್ತಲೆ ಕುಕ್ಕುನ್ನ ಬೇಟೆ ಕೊಡ್ಬೇಕು ದಿಕ್ಕಡ ಕುಕ್ಕು ಏ ಮುಲ್ಲೊಂದು ಅಡ್ಡುಂಡು ಮೇಲವೇ ಏನು ಕುಕ್ಕು ನೈಸ್ ಶಾಟ್ ವಾವ್ ವೆರಿಗುಲ ಬೋಡ ರಿಕ್ಷಾ ಅಂತ ದೀಪು ಬೋಡ ರಿಕ್ಷಾ ಅಂತ ಅವಳು ಸಾದಿರು ದೀಪು ಸಾದಿರು ಕುಕ್ಕು ಆಗ ಆಕಸ್ಮಿಕವಾದ ತಿಕ್ಕಿನ ಇಂಗ್ಲಿ ಮಸ್ತ್ ಒಂಜಿ ನೆತ್ತ ಅವನ ಆತ್ಮೀಯ ಉಪನಂಚಿನ ಪೊರ್ಬುಲು ಎಲ್ಲ ದಾದ ನೆನ್ನೆದು ಏ ಕುಕ್ಕು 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 ಮಕ್ಕಳ ಮರಲ ಅದೊಂದು ಬರ್ಬ ತಿಕ್ಕಣ ಬರ್ಬಲ ಪೌತಚ್ಚ ಶಾರ್ಟ್ ಏರ ಮಂಡೇ ಊರಿನಂಚೆ ಚಾನ್ಸಸ್ ಆಯ್ನ ಆತು ಜಾಗೃತಿ ಇರ್ಬೋದು ಹೆಲ್ಮೆಟ್ದು ಒಂದು ಇಂಚಿನ ಇದೆ ಬರ್ಬಾ ಬರ್ಬಾ ದೀಪು ತಿರ್ಗ ಲೆಟ್ಸ್ ಗೋ ಹೆಂಗ್ಲಿದೆ ಒಂಜಿ ಕಾಲೇಜ್ ಡೇಗೆ ಹೋದ್ನಲ್ಲ ನಮ್ಮ ಎಂಕಲ್ಲ ಗೌರ್ಮೆಂಟ್ ಕಾಲೇಜ್ ಫೈನಲ್ ಎಂಕುಲು ಇಡೇ ಎಂಕಲ್ಲ ಕಾಲೇಜ್ ಡೇಗೆ ಬೈದ ಎಲ್ಲ ದೀಪ್ನ ಎಂಕಲೊಂದು ಹಳೆ ನೆನಪುಗಳು ಇದೆಲ್ಲ ಕ್ಲಾಸ್ ರೂಮು ಇತ್ತನಲ್ಲ ಕ್ಲಾಸ್ ಒಂದು ಇತ್ತನಲ್ಲ ಒಂದು ಎಂಕಲ್ಲ ಒಂಜಿ ಅರಮನೆ ಇತ್ತಿಲ್ಲಕ ನೆಟ್ಟೆ ಪೂರ ಪೋತಿನ ಪೂರ ಉಂಡು ಬಂಡ ಇದೆ ಕಲ್ತದ್ದು ಪೋತಿನ ಬೇರ್ಲೊಳ್ಳೇರು ಈ ಸರ್ತಿ ಬರ್ಸದಾರಲ್ಲ ಬರೀ ಬೇಗ ಒಳ್ಳೇರು ತಂತ ತಂಪಾಯಿತು ಎದುರು ಪಾಪ ಅಲ್ಲಿ ಅಲ್ಪ ಏರು ಮತ್ತುಳ್ಳಿರು ತಿಕ್ಕು ಇರ್ದುಕ ಏರ್ಲು ಇದ್ದಿರ ಜನ ಅಂತ ಕಮ್ಮಿ ಉಂಡುವೆ ಎಂಗ್ಲೇನು ಕಾಲೇಜ್ ಹಾಲು ಮಂಚಿನ ಪರ್ಸನ್ ಬೇನದೆ ಎಂಗ್ಲೇ ಇಡೀ ಕಾಲೇಜ್ ಎಲ್ಲಿದ್ದಾರೆ ಪ್ರಣಾತ್ ಈಗ ದಕ್ಷಿತ್ ಇವರಿಂದ ಆಡಿದೆ ಒಂದು ಎಂಗ್ಲೇ ಇಡೀ ಕಾಲೇಜ್ ಎಂಗ್ಲೇನು ಪುನಃ ಹಾಲು ಮಂತಿನ ಮೇನೆ ದಕ್ಷಿತ್ ಅಂಚಪುರ ಅಂತ ಮುಂದೆನೇ ಮಾಡಿ ನಾನು ಪಾತೆರಡು ಜಾಗ್ರತೆ ದಕ್ಷಿ ಏಕಲ್ಲ ಒಂದು ಏಕಲ್ಲ ಕ್ಲಾಸ್ ರೂಮ್ ಎಂಕುಲು ಮೂರು ಕಲ್ತದ್ದು ದಕ್ಷಿ ಇಲ್ಲ ದಕ್ಷಿ ಇಡಲ್ಲ ಎಂಕುಲು ಮೂಲು ಕಲ್ತದ್ದು ಯಾನು ಡಾಕ್ಟರ್ ಅವರು ನಿತ್ತೆ ಅವು ಆಯ್ತು ತತ್ತ ಮೋಸಗ ಮೇಲ ಈ ದಾದ ತಿಂದೆ ಯಾನ್ ದಾದ ನಮ್ಗೆ ಯಾರಿತ್ತೆ ಬೊಕ್ಕ ಲಾಕ್ಡೌನ್ ದಾದ ಎಂಕುಲು ಮೂಲು ಕಲ್ತಿನ ಬಂಡಾಗ ಎಂಕ್ಲೆಗೆ ಮುಲ್ಪದ ಮಾಸ್ಟರ್ ಆದಿಪ್ಪಡು ಟೀಚರ್ ಅದು ಲೆಕ್ಚರ್ ಆ್ಯಂಡ್ ಬೊಕ್ಕ ಮ್ಯಾಮ್ ಆದಿಪ್ಪಡು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಾಡ್ತೀರಿ ಬೊಕ್ಕ ಅಕ್ಲೊಂಜಿ ಎಂಗ್ಲಿ ಸಪೋರ್ಟ್ ಮತ್ತಿರದವರ ಬಾರಿ ಒಂಜಿ ಎಡ್ಡೆ ಮಟ್ಟ ಎಂಗ್ಲಿ ಪೋತ ಬೊಕ್ಕ ಅವತ್ತೊಂದು ಇತ್ತೀಚಿನ ಎಂಗ್ಲು ಕಾಲೇಜ್ ಇಬ್ಬರನೇ ಸಾಧ್ಯ ಅಜ್ಜಿ ಬೇರೆ ಎಂಗ್ಲೆ ಚುಕ್ಕಿ ಬೊಕ್ಕ ನೆಯ್ಯಪ್ಪ ಮತ್ತು ಕಂತು ಕೊರೋದು ಇತ್ತೇರು ಬಾರಿ ಒಂಜಿ ಎಂಗ್ಲೇನು ಬಾರಿ ಕಾಲೇಜ್ ಒಕ್ಕರು ಲೇಟ್ ನಂಬರ ಬೇರೆ ಪನ್ಪೇರು ಲೆಕ್ಚರ್ ಬೈದೇರು ಒಂಚೂರು ಲೇಟ್ ಬಲ್ಲಿ ನನ್ನ ಕಾಲೇಜಿಗೆ ಆ ಉಂತಾದಿ ಪೇರು ಬಿದ್ದೇದು ಪಾಡುವೇರು ಅಂಚಂದು ಏ ಅವ್ರು ಬರಲಿ ಎಕ್ಸಾಂಪಲ್ ಆ್ಯಕ್ಚುಲಿ ಬಂದ ಎಂಗ್ಲು ನೆಂಗ್ಲ ಕ್ಲಾಸ್ ಒಂದು ಕಣ್ಣು ಬ್ಯಾಗ್ ತಗೊಂಡಿತ್ತೀನಿ ನೆಂಗ್ಲು ಒಂದು ಬ್ಯಾಗ್ ಬರ ತಕ್ಕೊಂಡಿತ್ತೀನಿ ಒಂಜಿ ಕಂಡು ಅಲ್ಲಂಬೆ ಇಂದ ವಿತ್ತಲ ಉಂಡು ಬಂದು ಒಂದು ಅಂಬದ ಬೇಂಚಿತ್ತಿನ ಮಾಡ್ಕೊಂಡು ನೆಂಗ್ಲು ಪೂರ ಬಾರಿ ಒಂಜಿ ಒಂದು ಬಣ ಬಾರಿ ಎನ್ನಾರೆ ಅದು ಸಾರಿ ಎಂಜಿನ ಪರೊಂದುಲ್ಲ ಅದಪ್ಪರ ಒಂದಿನ ಅಂಚಿತ್ತ ಕೆಲವೊಂಜಿ ಕ್ಷಣಲುಲ್ಲ ಒಂದು ಕ್ಲೊಂದಿತ್ತ ಈ ಸೈಡ್ ಹೆಚ್ಚದಲ್ಲ ಬೇಂಚಿಜ್ಜಿ ಮೂಜೆ ಏನು ಕಮ್ಮಿ ಮೂಜೆ ವರ್ಷ ಯಾನೇ ಲೀಡರ್ ಅದಿತ್ತೆ ಮಗು ಸಂತಿಲ್ ಒಂದಿನಿ ಬೊಕ್ಕ ಈ ಮೇಟ್ ಫುಲ್ಲು ಪೊನ್ನುಲೇನೊಂಜಿ ಗ್ಯಾಂಗ್ ಇತ್ತು ನಾಲ್ಕುಲೊಂಜಿ ಪೊನ್ನುಲು ಎತ್ತಿತ್ತೇರು ಬೇ ಇಂದ್ರಾವತಿ ಭದ್ರಾವತಿ ಆಜತ್ತು ಸುಮಾರು ಇತ್ತೀರು ಪೊನ್ನು ಸುಮಾರು ಇತ್ತೀರು ಹಾಂ ಇಂದ್ರಾವತಿ ನಾನು ಪುದಾರು ಅಲ್ಲಿ ಚಂದ್ರಾವತಿ ಇಲ್ಲ ಕಮಲ್ ತಂದಿತ್ತಲ್ಲ ಇಂದ್ರಾವತಿ ಬೊಕ್ಕ ಅವು ಈ ಸೈಡ್ಗಳೊಂದಿತ್ತೀನಿ ಬೊಕ್ಕ ಈ ಸೈಡ್ಗಳು ಆಂಜೋಗ್ಲುಗಳೊಂದಿತ್ತ ಬಡು ಬಂದು ಎಂಚೆ ಎತ್ತಿನ ಬಂದಾಗ ಇತ್ತದಕ್ಕೂ ಇಂಚ ಬರೀಪ್ನತ ಎಂಕ್ಲು ಬರ್ದು ಏತು ಜನ ಜೋಕ್ಲು ಇತ್ತಿರು ಬರೆಯಂದಿತ್ತು ಅಷ್ಟು ಅತಮೆ ಗಣಪತಿ ದೇವರು ಹತ್ತು ಅಣ್ಣ ಒಂದು ನಮ್ಮ ಅಪಗದಿತ್ತೀನಿ ಬೇ ಇಲ್ಲ ನಮ್ಮೆಂಟ್ ರಡ್ಡಿ ಕಮ್ಮಿ ಎತ್ತದ್ದು ಒಂದು ಕರೆಕ್ಟ್ ಇಂದ ಇದು ಲಾಕೋಚಿವೆ 2016 ಮದ ತುಲೆ ಒಂದು ಅಪಗ ಇದ್ದೆಲ್ಲ ನೆನೆ ಗುರುಪ್ರಸಾದ್ ಆಯ್ದೀತಿ ಇತ್ತೆಲ್ಲ ಉಂಡು ಭಾರಿ ಖುಷಿ ಅನ್ಕೋನದ ನಮ್ಮ ಗುಯ್ಯ ಈ ಸೆಂಗುಲಪ್ಪನಾಗೆ ಒಂದು ಪಿ ಎಸ್
ಹಿಸ್ಟ್ರಿ ಎಕನಾಮಿಕ್ಸ್ ಹಿಸ್ಟ್ರಿ ಒಂದು ಬರ ಕ್ಲಾಸ್ ರೂಮ್ ಬರೀದಿಯಾರ ಒಂದು ಬರ್ತದೆ ಬರೀತೀನಿ ಏನೇನ ಕ್ಲಾಸ್ ಉಂಟಾ ಸೀಸಿ ಪಡೆ ಎಂಗ್ಳು ಪುನಃ ಸೀಸಿ ತಂತುಲೆ ಎಂಗ್ಳು ಪುನಃ ಸೀಸಿಗೆ ಎಂಗ್ಳು ಚಿಂಗ ಮಂಟ ಅದಿತ್ತ ಐತದೇ ಇಲ್ಲ ದಾಲ ಅಂತಾಡಿ ಇರ್ತಲೆ ಸೀಸಿ ಬಾರಿಸಿ ಒಂದು ಸೀಸಿ ಬಿಗ್ ಬಾಸ್ ಎಂಗ್ಳು ಪಕ್ಕ ತಿಕ್ಕದು ಪೂರ ಅಂದಿದೆ ಪ್ಲೇಸ್ ಮಾಡಿ ಇಡೀ ಕಾಲೇಜ್ ಎಂಗಳ ಮೈನ್ ಹೀರೋ